ಮಾತೆರೆಗ್ಲ ನಮಸ್ಕಾರ. ಇತ್ತೆ ನಮ್ಮೊಟ್ಟಿಗೆ ಒಳ್ಳೆಯರೆ ನಮ್ಮ ಮೊಗ್ಗದ ಸತೀಶ್ ಒಂಜಿ ತುಳು ಪಾತ್ರೆಗೆ ತುಳುವರೆಪಗ ಕೂಟದ ಒಂಜಿ ಬೆರಿಮುಳ್ಳು ಒಂದು ಪಂಡ ಅಪ್ಪ ದಯಪಂದ ಇನಿ ಈ ಒಂಜಿ ಕೂಟ ಈ ಒಂಜಿ ಹಂತಗು ಬರಡೊಂದಂಡ ಅದಕ್ಕೆ ಮೂಲಕ ನಮ್ಮ ಮಕ್ಕಳು ದಯಪಂದ ಮಕ್ಕಳ ಒಂಜಿ ಸಲಹೆ ಮಾರ್ಗದರ್ಶನದ ಮುಖಾಂತರ ಈ ಒಂಜಿ ಕೂಟ ಈತೊಂಜಿ ಮಿತ್ತದ ಸಾಣು ಬರ್ತದೆ ಇನಿ ದುಬೈಡ್ ಪೆರ್ಮೇಡ್ ಬಾರಿ ಒಂಜಿ ಕೊರ್ಲುಡು ಈ ಒಂಜಿ ಕಾರ್ಯಕ್ರಮ ನಡಪವನ್ನು ಬರೋದು ಇಂಚಿನ ಸತೀಶಣ್ಣರ ಒಂಜಿ ರಡ್ಡು ನಿಖಿಲ್ನ ಪರವಾದ ರಡ್ಡು ಪ್ರಶ್ನೆಗೆ ಏನಂತಿಲ್ಲ ಸತೀಶಣ್ಣ ಇಂದು ನಮ್ಮ 11 ವರ್ಷ ಈ ಒಂಜಿ ಕಾರ್ಯಕ್ರಮ ಶುರು ಮಾಡ್ತದೆ. ಈ 11 ವರ್ಷಡ್ ಇರೆಗೊಂಜಿ ಈ ಒಂಜಿ ಕೂಟದ ಮಿತ್ತು ದಾದ ಒಂಜಿ ಕಡ ಎಂಚ ತೋಜೊಂದು ಈ ಕೂಟ ಈ ಕಾರ್ಯಕ್ರಮ ಮಲ್ಪನ ಸರಿಯ ಬಾರಿ ಎಡ್ಡೆಡು ಮಂತೊಂದುಲ್ಲ ದಾದಾಂಡಲ ತಪ್ಪುಂಡ ಎಂಚಿನ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಇನ್ನ ಪ್ರಶ್ನೆಗೆ ಪೂರಕವಾದ ಉತ್ತರ ಪಂಡಿನಾದ್ರೆ ನಮ್ಮ ಈ ಕೂಟದ ಜವನರಿಗೆ ವಿಶೇಷವಾದ ಬುದ್ಧಿ ಉಂಟು ಪಂಡ ತರ ಖರ್ಚು ಉಂಟು. ಪ್ರತಿ ವರ್ಷಲ ಈ 11 ವರ್ಷ ಇಲ್ಲ ಮಂತಿನ ಕಾರ್ಯಕ್ರಮದ ಉದ್ಘಾಟನೆ ಡಿಫ್ರೆಂಟ್ ವೇಡ್ ಮಾಡ್ತಾರೆ. ಡಿಫ್ರೆಂಟ್ ವೇ ಪಂಡ ಕೆಲವೊಂಜಿ ಲಾಸ್ಟ್ ಟೈಮ್ ನಮ್ಮ ನೇಜಿನ ಲೆಕ್ಕ ಬಂದ ಆಯ್ತು ಬೇತೆ ಬೇತೆ ರೂಪ ನಂಗೆ ಊರಿಗೆ ಸಂಬಂಧಪಟ್ಟ ರೀತಿ ಅಂದರೆ ಈ ಸರ್ತಿ ಮಂತಿನ ಬಗ್ಗೆ ಪಂಚದಾಂಡ ಆಲ್ರೆಡಿ ಈ ರೀತಿಯ ಕ್ವಶನ್ಗೆ ಇಂಚೊಂದು ಆಲೋಚನೆ ಬೇತ ವಾ ಸಂಘ ಸಂಸ್ಥೆಗಳು ಬರೋದ್ರೆ ಬೇತೆ ಜನಕ್ಕೂ ಬರ್ತಾರೆ. ಅಲ್ಲಿ ತುಳು ಪಾತ್ರೆ ತುಳುವರೆಪದ ಜನಕ್ಕುಲ್ಲಿಗೆ ನಮ್ಮ ಐದು ಮೆಂಬರ್ಸ್ ಬಗ್ಗೆ ಆಲೋಚನೆ ಆ ಥರದಾಯ್ಕಂತದ್ದು ಈ ದುಬೈದ ಮಂಡ್ಯದ ಊರು ಮರುಭೂಮಿ ಥರದಾಯ್ಕಂತದ್ದು ಐಕು ನೀರು ಬೈತಾರೆ ಅವನು ಉದ್ಘಾಟನೆ ಮಾಡ್ತಾರೆ. ಸಾಮಾನ್ಯ ಜನಗಳು ಉಂಟದೆ ಉದ್ಘಾಟನೆ ಮಾಡ್ತಾರೆ. ಇದು ಮಾತ್ರ ಈ ಪಂಪಿನ ಕ್ವಶನ್ಗೆ ನಾವು ಒಂದೇ ಆನ್ಸರ್ ಆಲ್ರೆಡಿ ಅದು ಬಂದ ಮೂರು ನಮ್ಮ ಒಂಜಿ ವನಸ್ತ ವಿಷಯಕ್ಕೆ ಪೋಂಡ ಊರುಡ್ದು ಗಣಪತಿನ ಬಾಲ್ಯದ ಪ್ರೇಮ ಊರುದ ತೆನಸು ಗಂಜ ಚಟ್ನಿ ಇಂಥ ಒಂಜಿ ವ್ಯವಸ್ಥೆ ಮಾಡ್ತಾರೆ. ಇಂಥ ಬಗ್ಗೆ ಅವೇ ತುಳು ಪಾತ್ರೆಗೆ ತುಳುವರೆಪಗ ಸಂಸ್ಥೆ ತುಳುನಾಡದ ಬಗ್ಗೆ ತುಳು ಆಚರಣೆದ ಬಗ್ಗೆ ಪ್ರತಿಯೊಂದು ಪ್ರಾಧಾನ್ಯತೆ ಕೊಡ್ತೀವಿ. ಪಂಡ ಬಾಲ್ಯದ ಮನಸ್ಸು ನಮ್ಮ ನಿಕ್ಲೆ ಕೇಂದ್ರ ಐಟಿಗೆ ಆ ಬಾಲ್ಯದ ಒಂಜಿ ಪ್ಲೇಟ್ ಕಂತನಲ್ಲ ಐಟಿ 21 ಸತಿ ಮನಸ್ಸು ಮಂದ್ಕೊಂಡು ಬಂದು ಒಂಜಿ ಪ್ರತೀತಿ ಉಂಡು ಅಂಡ್ ಎಲ್ಲ ಯೂಸ್ ಮಂತೊಂದಿದ್ದಾರೆ ಅವು ಆರೋಗ್ಯಕ್ಕೆ ಎಡ್ಡೆ ಉಂಡು ಬಂದು ಅಂಚಿನ ಒಂಜಿ ಬಾಲ್ಯದ ಪ್ಲೇಟನ್ನು ನಮ್ಮ ಭಾರತ ದೇಶದ ಕಂತದ್ದು ನಮ್ಮ ತುಳುನಾಡದ ಕಂತದ್ದು ಮರುಭೂಮಿ ಕಂತದ್ದು ಮೂರು ಲೈಕ್ ನಂಗೆ ಮನಸ್ಸು ವ್ಯವಸ್ಥೆ ಬಂದಿರು ಆಕ್ಲ ಪ್ರಯತ್ನ ಆಕ್ಲ ಅಂದ್ರೆ ಏತ್ ಪುಗರ್ನಲ್ಲ ಯಾರು ಅಂದ್ರೆ ಅಂಚನೆ ವನಸ್ಸು ತನಸ ಬಗ್ಗೆ ಒವೇ ಕಾರ್ಯಕ್ರಮ ಪೋಲಿ ನಿಕ್ಲೆ ಬೋಡಾಕ ನಾವೇ ಯಪ್ಪ ಚಿಕನ್ ಅವು ಅರ್ಧ ಕಾಯ್ತಿದ್ದಂದೆ ಪಂಪಿನ ಅಂತ ದಾದ ಬಣ್ಣ ಇಂಕ ಸ್ಟೇಜಿ ಅವು ಬಾರ್ಬಿಕ್ಯೂ ಅವಡ್ ಆರ್ ಚಿಕನ್ ಬೊಕ್ಕದಾದೆ ಚಿಕನ್ ಅಂಚನೆ ಪುನಃ ನಮ್ಮ ಈ ಕಾರ್ಯಕ್ರಮ ತುಳು ಪಾತ್ರೆಗ ತುಳುವರೆಪಗದ ಟೀಮ್ ಯಾಪಲ ಊರಿಗೆ ಸಂಬಂಧಪಟ್ಟ ಗಂಜಿ ಆ ಮಧ್ಯಾಹ್ನ ಗಂಜಿ ಉಂಟು ಈಗ ವರ್ಷದ ವರನೇ ಎಲ್ಲ ಉಂಟು ಗಂಜಿ ಪಂಡ ಆತ ಶೋಕದ ಗಂಜಿ ಕೊಡ್ಪೇರಿ ಐಕ್ ಬೋಡ ಕುಕ್ಕುದ ಚಾಲಿ ಒಂಜಿ ವಾರ ದುಂಬೈಕ್ ಪ್ರಯತ್ನ ಮಾಡ್ಪೇರಿ ರೆಡಿ ಮಾಡ್ಪೇರಿ ಯಾಕಂದ್ರೆ ಅವು ರೀತಿ ಸಂಚಂದ ಕೈಟಿ ಹಾಕಿ ನೆನ್ಸಿ ಒಂಜಿ ಕುಕ್ಕುದ ಚಾಲಿ ಆ ಊರುಳ್ಳ ಇಲ್ಲಡ್ಲ ಇರಕ್ಕೆ ತಿಕ್ಕಂದ ಆತ ಟೇಸ್ಟ್ ಒಂಜಿ ಕುಕ್ಕುದ ಚಾಲಿ ಆರು ಮೂಲೆ ಅರ್ನೇ ರೂಮ್ ಮಂಪನ ಒಕ್ಕ ಆರ್ಡರ್ ಕೊಟ್ಟು ಬಾಕಿ ಐಟಮ್ ಆದ್ಬೋದು ನುಂಗಲ್ ಮೀನ್ ಕನೆರಿಗೆ 2 ತಿಂಗಳ ದುಂಬ ಪ್ಲಾನ್ ಮಾಡ್ದೇರು ಅವು ಇತೇ ಇಂದುವೇ ಸ್ಟ್ಯಾಂಡರ್ಡ್ ಮೀನು ಬತ್ತದ ಎತ್ತೋಡು ಆತ ಕ್ಲೀನ್ ಮೀನ್ ಬೋರ್ಡ್ ಬಂದು ಐಕ್ ಬೋರ್ಡ್ ಹಾಕಿದ ಪ್ರತಿಯೊಂದು ಎಲ್ಲ 6 ಮಂತ್ ದುಂಬ ಪ್ರತಿಯೊಂದು ಪ್ಲಾನ್ ಮಾಡ್ದೇರು ಮೀನು 2 ತಿಂಗಳು ದುಂಬ ಬತ್ತಿದ್ದು ఒక ಕಜಿಬುಗಿರ ಪ್ರತಿಯೊಂದು ನಂಗೆ ತುಳುಗೂ ಸಂಬಂಧಪಟ್ಟ ತುಳುನಾಡಿಗೆ ಸಂಬಂಧಪಟ್ಟಂತ ಮನಸ್ಸು ಬೇಕಲ ಪ್ರಯತ್ನ ಎಲ್ಲ ಅವೇ ಮುಖ್ಯ ಮುಲ್ಪ ಇಂಥ ಕಾರ್ಯಕ್ರಮದ ಮೇನ್ ಪಾಯಿಂಟ್. ಪ್ಲಸ್ ಕುಡಂಜಿದಾದ ಬಂದಾಗ ನಮ್ಮ ಗೊಬ್ಬುಲೆ ದಂಜಿ ತಗೊಂಡ ತುಳುನಾಡದ ಗೊಬ್ಬುಲ ಆಯ್ತು, ಕಬಡ್ಡಿ ಆದಿತ್ತು, ಲಗೋರಿ ಆದಿತ್ತು, ಸೈಕಲ್ದ ಚಕ್ರ ಬುಡುಪಿನ ಆದಿತ್ತು, ಚಿತ್ರದ ಗುಬ್ಬು ಆದಿತ್ತು. ಇನ್ನು ಈ ಸತಿ ವಿಶೇಷವಾದ ಮಡಲು ಮುಡುಪಿನ ಒಂಜೋಲೆಗೆ ಒಂಜಿ ತಾರದ ಮಡಲಿನ ಮೊಡೆದು ಒಂಜಿ ಪಂತಲ್ನ ಅಟ್ಟಣೆ ಮಾಡ್ತದೆ ಅಂಚನೆ ಸಾಧಕರ್ನಗ್ಲಿಕ್ಕೆ ಈ ಒಂಜಿ ದುಬೈದ ಮಣ್ಣಡೆ ಬೇತೆ ಬೇತೆ ಕ್ಷೇತ್ರಡೆ ಸಾಧನೆ ಮಲ್ತಿನ ಸಾಧಕರ್ನಗ್ಲಿಕ್ಕೆ ತಮ್ಮನ ಬಲ್ಮನ ಅಂಚನೆ ಬಿರುದು ಪ್ರದಾನ ಎಲ್ಲ ಮಲ್ತೊಂದಿಲ್ಲ. ಈ ನೆತ್ತ ಬಗ್ಗೆ ಬಂದ್ಬಿಟ್ಟು ನಾನು ಸೆಷನ್ ಇತ್ತದ ಈ ಮೀಡಿಯಾ ನಿಕ್ಲಿ ತೂಪರ್ ಏತ್ ಇಲ್ಲೇ ಬಾಲೆಡ ಕೈಟ್ ವಾಟ್ಸಪ್ ಮೊಬೈಲ್ ದುಂಬದ ಗೊಬ್ಬಲೆ ಮರತು ಪೋತ್ ನೆಂಚ ದಿನೊಪ್ಪಲು ಅವು ನೆನಪು ಮಂತ್ ಕೊರ್ಪು ಅಂಚಿನ ಸಂಘ ಬಂಡ ನಮ್ಮ ದುಬಾಯ್ ಏಕೈಕ ಸಂಘ ಅವೆ ತುಳು ಪಾತ್ರೆ ತುಳುವರೆ ಪಗತ್ ಮರತು ಪೋತಿನ ಗೇಮ್ಲೇನು ಇತ್ತದ ಯುವ ಜನತೆಗೆ ತಿಳಿಬೋನಿ ಟಯರ್ ಬಿಡ್ಪು ನಾವು ನಿಕ್ಲೆ ಇಲ್ಲಿ ಪುನಃ ಗೊಬ್ಬರ ಗೊತ್ತುಜಿ ಅಂಡ್ ಇನಿ ಮೂಲ ಗೊಬ್ಬರ ನಿಕ್ಲೇನು ನಿಕ್ಲೆ ಇಲ್ಲಿ ಪುನಃ ಕಬಡ್ಡಿ ಗೊಬ್ಬರ ತಿಕ್ಕದ ಗೊತ್ತಿ ಇತ್ತ ನ್ಯೂ ಜನರೇಷನ್ ಜೋಕ್ಲೆಗೆ ಅಂಡ್ ಆ ಕಬಡ್ಡಿ ಮೂಲ ಒಂದುಂಟು ಅವು ಕುಟ್ಟಿದೊಂದು ಪ್ರತಿಯೊಂದು ಗೇಮ್ ಇಲ್ಲ ಎಂಕ್ಲೆಗಂತ ಮರತು ಪೋತಿನ ಗೇಮ್ಸ್ ಇಲ್ಲ ನಿಕ್ಲೆಗಂತ ನ್ಯೂ ಗೇಮ್ಸ್ ಮುಲ್ಪದಕ್ಲೆ ಅಂಡ್ ಅಲ್ಲ ಓಲ್ನ ನಿಕ್ಲೆಗೆ ವಾಹ ಮೀಡಿಯಾ ಇಲ್ಲ ವಾಹನ ಇಟ್ಲ ತಿಕ್ಕಂದು ವೈಟ್ ಕಂಪ್ಯೂಟರ್ ಇಟ್ಲ ತಿಕ್ಕನ್ನ ಗೇಮ್ಸ್ ಇಲ್ಲ ಇನಿ ಮೂಲ ಒಂದಿಟ್ಟು ಬಸ್ ಎಡ್ಡಂಗ್ ಪ್ರೋಗ್ರಾಮ್ ಯಾಪಲ್ಲ ಒಂದು 8 ವರ್ಷದ ಸೇಮ್ ಗೇಮ್ ತುಂಬಿಕೊಂಡು ಏರಗ್ಲ ಬೋರಿಂಗ್ ಪಂಡು ಪಂದು ಅಂಚೆ ಒಂಜಿ ಕಾರ್ಯಕ್ರಮ ನಮ್ಮ ತುಳು ಪಾತ್ರೆಗ ತುಳುವರೆಪಗ ದುಬೈದ ಸಂಘದ ಜವನೇರ ಮಂತ್ರಿಸಿದ ಕಾರ್ಯಕ್ರಮ ಯಾಪಲ ಸಂಸ್ಕೃತಿ ನಮ್ಮ ತುಳು ಸಂಸ್ಕೃತಿ ಒರಿಪಂಚಿನ ಕಾರ್ಯಕ್ರಮ ನಮ್ಮ ತುಳು ಪಾತ್ರೆಗ ತುಳುವರೆಪಗದ ಜವನೇರ್ನ ಕೈಟು ಆ ಒಂದುಂಟು.
ತುಳು ಪಾತೆರ್ಗ ತುಳು ಒರಿಪಗ ಕೂಟದ ಬಗ್ಗೆ ಆಯ್ತಾ ಇಡೀ ಒಂಜಿ ಚಟುವಟಿಕೆದ ಬಗ್ಗೆ ಸಂಪೂರ್ಣವಾದ ವಿವರಿಸನಂಚಿನ ಸತೀಶ್ ಉಳ್ಳಾಲ್ ಮೇರೆಗೆ ತುಳು ಪಾತೆರ್ಗ ತುಳು ಒರಿಪಗದ ಸರ್ವ ಬದುಕೇರ್ನ ಪರವಾದಲ ಸೊಲ್ಮೆ ಸಂದಾಯಿತ ಮಾಡ್ತದಲ್ಲ ಸೊಲ್ಮೆ. ಥ್ಯಾಂಕ್ ಯು ಸಂದೀಪ್ ನಾನು